ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಇನಿ ಯಾನಿಕಲ್ ನೋಟು ಕೋಡೆ January 22 ಕದ್ರಿಡಿ ನಡೆತಿನ ರಥೋತ್ಸವದ ವಿಡಿಯೋನು ಶೇರ್ ಮಾಡ್ತೊಂದುಲ್ಲೆ. ಎಂಕುಲ್ ಬಯ್ಯ 5:30 ಗಂಟೆಗೆ ಬೈದ ದಯಪಂಡ ಬೇಗನೆ ಬತ್ತಂಡ ಘಟನೆ ಕುಲ್ಲರೆ ಜಾಗ ತಿಕ್ಕೊಂಡು ಈಜಿಂದ ಓಲೋಲ ಉಂತೊಂತು ಓಡಾಪುಣ ಎಗೋಸ್ಕರ ಬೇಗನೆ ಬತ್ತುಕುಲ್ದು ರಥೋತ್ಸವಕ್ಕೆ ಈಗಲ್ಲಿ ವೆಯ್ಟ್ ಮಾಡ್ತೊಂದುಲ್ಲ. ಸೊ ಏನಿತ ವಿಡಿಯೋನ ಶುರು ಮಲ್ಪುಗನ.
गोविंदा अखिलांड कोटि ब्रह्मांड नायका श्री महादेव पादारविंद गोविंद हरि गोविंदा दुर्गा परमेश्वरी पादारविंद गोविंदा हरि गोविंदा महागणपति देवर पादारविंद
विद्यके गोविन्दाय गोविन्दा ओम महागणपति देवर पादार विद्यके गोविन्दाय गोविन्दा शास्तावदेव पादार विद्यके गोविन्दाय गोविन्दा परिवार दैव देवर पादार विद्यके गोविन्दाय गोविन्दा कालभैरवेश्वर पादार विद्यके गोविन्दाय गोविन्दा हरा हरा महादेव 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 परमेश्वरी अम्मनवर पादार विद्यके गोविन्दाय गोविन्दा
ದುಕ್ಕುಡು ಉಪ್ಪುನಗ ಲೆಪ್ಪಂದೆ ಪೋವೋಡು, ಖುಷಿಗ್ ಲೆತ್ತೆಂಡ ಮಾತ್ರ ಪೋವೋಡು, ಕಷ್ಟಗ್ ಕೇನಂದೆ ಕೊರಡು, ಇಷ್ಟಗ್ ಕೇಂಡ ಮಾತ್ರ ಕೊರಡು, ಉಂಡು ಅಂದು ತೊಜಪಾವರೆ ಬಲ್ಲಿ, ಇಜ್ಜಿ ಅಂದು ಸಾರರೆಲ ಬಲ್ಲಿ. ಇತ್ತಿಂಡಲ ಇಜ್ಜಂದಿನ ಲೆಕ್ಕ ಉಪ್ಪೊಡು, ಸೈತಿಂಡಲ ಬದುಕುದಿನ ಲೆಕ್ಕ ಉಪ್ಪೊಡು. ಆಂಡ್ ಕದ್ರಿ ಜಾತ್ರೆದ ಗೌಜಿ ಗಮ್ಮತ್ತು ಪೂರ ಆಂಡ್ ಇನಿತೋ ವಿಡಿಯೋಲ ಎಂಡ್ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್. ಪಿರತಿಕ್ಕು ಐನಾತು ಬೇಗ ಲಾಟ್ಸ್ ಆಫ್ ಲವ್. ಬಾಯ್.